ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಚಾನಲ್. ಇನ್ನಿ ಯಾನು ಬೂತಾಯಿ ಮೀನ್ದ ಸಾರು ಹೆಂಚು ಮಲ್ಪೊಂದು ಈ ವಿಡಿಯೋ ಯಾನ್ ನಿಕಲ್ನೊಟ್ಟಿಗೆ ಶೇರ್ ಮಂತೊಂದುಲ್ಲ. ಉಂದೆನ ಮಲ್ಪರ ನಮಕ್ ಬೋಡಾಯಿನ ಇಂಗ್ರೀಡಿಯೆಂಟ್ಸ್: ಕೊತ್ತಂಬರಿ ಬೀಜ ಯಾನ್ ಡೈರೆಕ್ಟ್ ಮಿಕ್ಸ್ ಜಾರಿಗೆ ಪಾಡೊಂದುಲ್ಲ, ಓಮ ಸಬ್ಟೈಟಲ್ ಕೊಡ್ತೆ, ಸೊ ಮೆಂತೆ, ಜೀರಿಗೆ, ಪೆಪ್ಪರ್ ಪಂಡ ಎಡ್ಡೆ ಮುಂಚಿ, ಮಂಜೊಲ್ದ ಪೊಡಿ, ಅಂಚನೆ ಕೆಂಪು ಮುಂಚಿ ಪಂಡ ಬ್ಯಾಡಿಗೆ ಚಿಲ್ಲಿ. ಸೊ ಉಂದೆನ್ ನಮ್ಮ ಮಾತ ಪಾಡೊನ್ಗ ಅಂಚನೆ ಬೆಳ್ಳುಳ್ಳಿ, ಪುಳಿ, ಒಂದು ತುಂಡು ನೀರುಳ್ಳಿ ಕಡೆನಾಗ ಪಾಡಲೆ, ಒಂಜಿ ತುಂಡು ನೀರುಳ್ಳಿನ ಚಾಪ್ ಮಂತದ ಮಸಾಲಾಗೆ ಆ್ಯಡ್ ಮಂತೊನ್ಗ. ಒಂದು ಓವೆನ್ನ ಯಾನ್ ಫ್ರೈ ಮಂತದ ಗೆತೊಂದುಜಿ ಮಸಾಲ ಡೈರೆಕ್ಟ್ ಪಾಡೊಂದುಲ್ಲ, ಪಂಡ ಯಾನ್ ಡ್ರೈ ರೋಸ್ಟ್ ಮಲ್ದೆಚ್ಚಿ. ಒಂಜಿ ಕೋಕೋನಟ್ ಪಂಡ ಒಂಜಿ ಅರ್ಧ ಗಡಿತಾತು. ನಿಕಲ್ನ ಮೀನ್ದ ಪ್ರಮಾಣ ಏತುಂಡು ತುಳೆ ಐತ ಮಿತ್ತ ನಿಕಲು ಇಂಗ್ರೀಡಿಯೆಂಟ್ಸ್ನ ಪಾಡ್ದು ಗ್ರೈಂಡ್ ಮನ್ಪುಲೆ. ಇತ್ತೆ ಒಂದೇ ನಮ್ಮ ಫೈನ್ ಪೇಸ್ಟ್ ಆದ ಬ್ಲೆಂಡ್ ಮನ್ಪೊಡು. ಸೊ ಯಾನ್ ಮೂಲೊಂಜಿ ಮಣ್ಣದ ಬಾಜನೆಗೆ ತೊಂದೆ, ಸೊ ಐಕ್ ಯಾನು ಎನ್ನ ಮಸಾಲಾನ ಗ್ರೈಂಡ್ ಮಂದಿನ ಆ್ಯಡ್ ಮಂತೊನ್ವೆ. ನಿಕಲ್ನ ಮಸಾಲದ ಹದ ಎಂಚ ಬೋಡೊಂದು ನಿಕಲ್ನಟೆ ಚೆಕ್ ಮಂತೊನ್ನೆ. ಪಂಡ ಇತ್ತೆ ತೆಳು ಬೋಡಾಂಡ ತೆಳು ದಿವೊನ್ನೆ, ಅತ್ತು ಒಂತೆ ಗಸಿ ಗಸಿ ಬೋಡಾಂಡ ಒಂತೆ ದಪ್ಪ ದಿವೊಂಡಾಂಡ ನೆಟೆ ಯಾನ್ ನೀರುಳ್ಳಿ, ಶುಂಠಿ ಬೊಕ್ಕ ಕಾಯಿ ಮುಂಚಿನ ಚಾಪ್ ಮಂತದ್ದು ಪಾಡೊಂದೆ. ಅಂಚನೆ ಉಪ್ಪು ರುಚಿಗೆ ಬೋಡಾಯಿನಾತ್ ತೂದು ಪಾಡೊಂದೆ. ಇತ್ತೆ ಒಂದು ಲಾಯ್ಕಾದ ಕೊದ್ದಿದ್ದಂಡೆ ಮಸಾಲ ಮಾತ್ರ ಲಾಯ್ಕ್ ಕೊದ್ದಿಯೋಡು, ಕೊದ್ದಿಂಡನೆ ಐತ ಟೇಸ್ಟ್ ಎಲ್ಲ ಎಡ್ಡೆಪ್ಪುಂಡು. ಸೊ ಹೊರ ಪಜ್ಜಿ ಸಾಮಾನು ಪಾಡ್ದ ನಿಕಲು ಫ್ರೈ ಮನ್ಪುಲೆ. ಇತ್ತೆ ನಮ ಬೂತಾಯಿ ಮೀನಿನ ಕೊದ್ದಿನ ಮಸಾಲೆಗೆ ಪಾಡ್ಗ ಮೀನದಾಲ ಹೆಚ್ಚ ಪೊರ್ತು ಬೇಯೋಡು ಬಂದಿಜ್ಜಿ ಒಂಜಿ 5 ನಿಮಿಷ ಲೋ ಫ್ಲೇಮ್ ಹಿಡ್ದೀಲೆ. ಮೀನ್ದ ಸಾರಂತೂ ಭಾರಿ ಟೇಸ್ಟಿ ಆದಿಪ್ಪುಂಡು. ನಿಕಲ್ನ ಬಾಯ್ಲ್ಡ್ ರೈಸ್ಗಂತೂ ಒಂದು ಪಂತಿನ ಕಜಿಪೊಂದೆ ಪನೊಲಿ. ಎನ್ನ ಈ ವಿಡಿಯೋ ನಿಕ್ಲಿಗೆ ಇಷ್ಟ ಆಂಡ ಈ ವಿಡಿಯೋ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಅಂಚನೆ ಸಬ್ಸ್ಕ್ರೈಬ್ ಮಂತದ ಬರೀಟೆಪ್ನ ನೋಟಿಫಿಕೇಷನ್ ಬೆಲ್ ಐಕನ್ನ ಪ್ರೆಸ್ ಮಂತದ ಇಂಕ್ ನನಾದ ವೀಡಿಯೋಸ್ ಮನ್ಪರೆ ನಿಕಲು ಸಪೋರ್ಟ್ ಮನ್ಪುಲೆ ಎಂದು ಕೇನನ್ನೆ. ನಟ ಮೀನ್ದ ತೆತ್ತಿ ಇತ್ತಂಡ ಅವೆಲ್ಲ ಯಾನ್ ಐಕೆ ಪಾಡೊಂಡೆ. ಅಲ್ಲ ಬೂತಾಯಿ ನಮಗೆ ಹೆಲ್ತ್ ವೈಸ್ಗ್ಲ ಎಡ್ಡೆ ಹೆಚ್ಚಾದ ಬೂತಾಯಿಡು ಒಮೆಗಾ 3 ಫ್ಯಾಟಿ ಆ್ಯಸಿಡ್ಸ್ ಜಾಸ್ತಿ ಉಪ್ಪುನ ಕಾರಣ ನಮಗೆ ಡಾಕ್ಟರ್ಸ್ನ ಕೂಡ ಸಜೆಸ್ಟ್ ಮಾಡ್ತಾರೆ. ಇತ್ತೆ ಒಂದಿನ ನಮ್ಮ ಬಾಯ್ಲ್ಡ್ ರೈಸ್ ತೊಟ್ಟಿಗೆ ನಮ್ಮ ಸರ್ವ್ ಮಂತೊನಲ್ಲಿ. ನಿಕ್ಲಿಗೆ ಮಾತ್ರ ಇಲ್ಲ ಈ ಬೂತಾಯಿ ಸಾರಂತೂ ಇಷ್ಟ ಆವೊಂದು ಎನ್ನೊಂದು ಎನ್ನ ಇನಿತ ಈ ವಿಡಿಯೋನ ಯಾನು ಎಂಡ್ ಮಂತೊಂದು ನೆಕ್ಸ್ಟ್ ವಿಡಿಯೋ ಯಾನ್ ನಿಕ್ಲಿಗೆ ತಿಕ್ಕುವೆ. ಥ್ಯಾಂಕ್ ಯು.